ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನ್ ಇನಿ ಒಂಜಿ ರೆಸಿಪಿ ಮಲ್ಪುನ ರೆಸಿಪಿ ಒಂಜಿ ಹೆಲ್ದಿ ರೆಸಿಪಿ. ಆರೋಗ್ಯವೇ ಭಾಗ್ಯ ಪನ್ಪತುಲೆ ನಮಕ್ ಮಲ್ಲ ಸಂಪತ್ತು ಪಂಡ ಹೆಲ್ತ್ ಕರೆಕ್ಟ್ ಇಪ್ಪೊಡು. ಅದಗ ಪೂರೆಲ ನಮನ ಕರೆಕ್ಟ್ ಇತ್ತಿಲಕ ಅಂಚನೆ ಹೆಲ್ತ್ ಕರೆಕ್ಟ್ ಇಪ್ಪೊಡು, ನಮ ಅಂಚಿನ ಫುಡ್ಲ ತಿನೊಡಾಪುಂಡು. ನಮ್ಮನ ಬಾಯಿದ ರುಚಿಗೆ ಏನೋಜಿ ನಮಕ್ ಎಡ್ಡೆ ಎಡ್ಡೆ ಹೆಲ್ತ್ಗೆ ಎಡ್ಡೆ ಆವಂದಿನಂಚಿನ ಬಾಯಿಗ್ ಜಾಸ್ತಿ ಆದ್ ರುಚಿ ಆದ್ ಉಪ್ಪುಂಡು. ಸೊ ಯಾನ್ ಇನಿ ನಿಕಲ್ನೊಟ್ಟು ಒಂಜಿ ಶೇರ್ ಮಲ್ಪುನ ರೆಸಿಪಿ ಹೆಲ್ದಿ ರೆಸಿಪಿಯೇ, ಆರೋಗ್ಯಗ್ ಭಾರಿ ಒಂಜಿ ಎಡ್ಡೆ ಆಯಿನ ಒಂಜಿ ಔಷಧಿ ಗುಣ ಇತ್ತಿನಂಚಿತ್ತಿನ ರೆಸಿಪಿನ್ ಯಾನ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಅಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಅವು ಏನಪ್ಪ ಅಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆ. ಉಂದೇ ಸಂಬರ ಬಳ್ಳಿ, ದೊಡ್ಡ ಪತ್ರೆ ಎಲೆ ಪನ್ಪೆರ್ ಕನ್ನಡೊಡು, ನಮ್ಮ ಊರು ತುಳುಟು ಸಂಬರ ಬಳ್ಳಿದ ಇರೆ ಪನ್ಪಿನಿ. ಏತ್ ಶೋಕುಂಡು ತೂಲೆ, ದಪ್ಪ ಆದಿಪ್ಪುನ ಐಕ್ ದೊಡ್ಡ ಪತ್ರೆ ಎಲೆ ಪಂದ್ ಪನ್ಪಿನಿ. ಉಂದೆಟ್ ನಮ ದುಂಬು ಕಿಂಜಿಪ್ಪನ ಎಂಕಲೆ ಕೊರ್ತೆರ್, ಅಂಚ ಯಾನ್ ಅವೇನ್ ಪನೊಂದುಲ್ಲೆ. ಬೊಕ ಏರೆಗ್ ಪೂರ ಮರ್ದ್ ಮಲ್ದೆರ್ ಗೊತ್ತಿಜ್ಜಿ ಎಂಕ್. ಹೆಚ್ಚಿನಕಲೆಗ್ ದುಂಬುದ ಇಲ್ಲಲೆಡ್ ಪೂರ ಮರ್ದ್ ಮಲ್ತ್ ಕೊರೊಂದಿತ್ತಿನೆತ್ತಾನೆ ಜಾಸ್ತಿ ಅದು ಜ್ವರ ಬತ್ತುಂಡ, ತೆಮ್ಮ ಶೀತ ಪೂರ ಇತ್ತುಂಡ ಉಂದು ಇರೆನ್ ಒಂಚೂರು ಬಾಡಾವುನು, ನೆಟ್ ನೀರ್ ಗೆತ್ತುದು ಆ ನೀರ್ನ್ ತಿಗತ್ನೇಟ ಇಜ್ಜಿಂಡ ಡೈರೆಕ್ಟ್ ಇಜ್ಜಿಂಡ ಉಂದೆನ್ ಒಂಚೂರು ಬಾಡಾದ್ ನೆತ್ತ ನೀರ್ ನೆತ್ತಿ ಪಾಡ್ದ್ ಸರಿ ತಿಕ್ಕೊಂದಿತ್ತೆರ್. ಅಂಚ ನಮಕ್ ತೆಮ್ಮ ಬೊಕ್ಕ ಉರಿ ಶೀತ ಪೂರ ಆಂಡ ಐಕ್ ಬಾರಿ ಎಡ್ಡೆ ಮರ್ದ್. ಅಂಚನೆ ಉಂದು ಜೀರ್ಣಶಕ್ತಿಗ್ಲ ಬಾರಿ ಎಡ್ಡೆ. ಉಂದು ಆಸಿಡಿಟಿ ಆಯಿನಕುಲು ಕಾಂಡೆ ಬಜಿ ಬಂಜಿಗ್ ಒಂಜಿ ರಡ್ಡ್ ಮೂಜಿ ಇರೆ ಡೈಲಿ ತಿನೊಂದಿತ್ತುಂಡ ಅಗಲ ಆಸಿಡಿಟಿಲ ಒಂತೆ ಕಮ್ಮಿ ಆಪುಂಡು. ಮೂಲೊಂಜಿ ಗಿಡ ಉಂಡು, ಯಾನ್ ನೆಲಟೆ ನಡ್ತೆ, ನಮ್ಮ ಪಾಟುಡ್ ನಡ್ಂಡ ಬೊಕ್ಕಲ ಶೋಕು ಆಪುಂಡು. ಉಂದು ನಮ್ಮ ಊರುಡು ಪೂರ ಹೆಚ್ಚಾದ್ ನೆಲಟೆ ನಡ್ಂಡ ಲಾಯ್ಕ್ ತೋಜುಂಡು. ಚ ಮಲ್ಲೆ ಆತುಂಡು ಗಿಡ. ಅಂಚನೆ ನೆಟೆ ಕುಡೊಂಜಿ ಗಿಡ ಉಂಡು ತೂಲೆ, ಉಂದೊಂಜಿ ಗಿಡಲ ಉಂಡು. ಉಂದು ಗಿಡ ಉಂದು ಕಿಂಜ ಗಿಡ, ನನ ಮಲ್ಲೆ ಆವೊಡು, ಮಸ್ತ್ ಪಜಿರು ಉಂಡು, ಕ್ಲೀನ್ ಮಲ್ತಿಜಿ ಯಾನ್. ಡೈಲಿ ಮಾತ್ರ ನೀರು ಪಾಡೊಂದು ನಿಕುಲು ಒಂಜಿ ಕಿಂಜ ಗೆಲ್ಲು ನಡಿಯರಡೆ ಅವು ಮಸ್ತ್ ಎಡ್ಡೆ ಆಪುಂಡು, ಮಲ್ಲಾದ್ ಆಪುಂಡು. ಉಂದು ಗಿಡಲ ಅಂಚನೆ ಕಿಂಜ ಗಿಡ ಕೊರ್ದಿತ್ತೀನಿ ಯಾನ್, ಅವೇನ್ ಮೂಜಿ ಕಡೆಟ್ ಬೊಕ ನಡ್ತೀನಿ. ಅವು ನಡ್ತಿನ ಶೋಕು ಆತುಂಡು ಇತ್ತೆ. ನೆತ್ತ ತಂಬುಳಿ ಮಲ್ಪುಗ, ನೆತ್ತ ಒಂತೆ ಇರೆ ಕೊಯ್ಯೋಡು ಸುರುಟು. ಯಾನ್ ಈ ಗಿಡತ ಒಂತೆ ಕೊಯ್ಪೆ. ಉಂದು ಪಂಡ ಎನ್ನ ಗಿಡ ತೂಲೆ ಒಂಚೂರು ಚೂರು ಮಂಜೊಲು ಆತುಂಡು. ಕಾರಣ ದಾದ ಪಂಡ ಉಂದು ಮಸ್ತ್ ದೆಂಬು ಉಂಡು. ಯಾನ್ ನಡ್ತಿನ ಜಗಟ್ ಪಗೆಲ್ಗ್ ಮಸ್ತ್ ದೆಂಬು ಊರುಂಡು. ಕೆಲವು ಕಡೆಟ್ ಒಂತೆ ನಿರೆಲ್ ಉಪ್ಪುಂಡು, ಮರತ ಅಡಿಟ್ ಪೂರ ಇತ್ತುಂಡು ಒಂಚೂರು ತೆಕ್ ಅಂಚದ್ ಕಾಂಡೆ ಮಾತ್ರ ನಿರೆಲ್, ಬೊಕ ಒಂತೆ ಬಯ್ಯ ಆನ ಮುಟ್ಟ ನೆಕ್ ದೆಂಬು ಇಪ್ಪುಂಡು. ಒಂಚೂರು ಮಂಜೊಲು ಆತುಂಡು ಇರೆ ಆತೆ. ನೆತ್ತ ಕೆಲವು ಇರೆಗ್ ಇಪ್ಪುವೆನ್, ಮಲ್ಲ ಮಲ್ಲ ಇತ್ತಿನ ಇರೆಗೆ ಇಪ್ಪುಲೆ ನಿಕ್ಲು ಇಂಚ ನಿಕಲ್ನ ಇಲ್ಲಡ್ಲ ಗಿಡ ಇತ್ತುಂಡ. ಯಾನ್ ಕಾಂಡೆ ಉಂದುಗೆ ಇಪ್ಪುನದ ಅಂಚಾದ್ ನಿರೆಲ್ ಉಂಡು ಇತ್ತದಲ್ಲ ಅದು ಗೊತ್ತಾವೊಂದಿಜ್ಜಿ. ನಿಕಲೆ ಪಕ್ಕಿಲು ಪೂರ ಬುಲ್ಪುನ ಸೌಂಡ್ ಕೇಂದಿಪ್ಪು, ಚೀನ್ ಚೀನ್ ಚೀ ಪನ್ಪ. ಈ ಗಿಡತಲ ಒಂತೆ ಗೆಪ್ಪುಗ, ಒಂಜೇ ಗಿಡತ ಗೆಪ್ಪುನು ಬೊಡ್ಚಿ, ನೆತ್ತ ಮಲ್ಲ ಮಲ್ಲ ಉಂಡು ಇರೆ. ಯಾನ್ ಅವು ಗಿಡತ ಏಪಲ ಗೆತ್ತೊಂದಿಪ್ಪುವೆ. ಐತ ಇರೆ ಕಿಂಜಿ ಕಿಂಜ ಮಲ್ಲ ಇರೆ ಪೂರ ಗೆತ್ತುದು. ಅಜ್ವೈನ್ ಕ ಪತ್ತ ಪನ್ಪೆರ್ ನೆಕ್ ಹಿಂದಿಡ್. ಉಂದು ಹೆಚ್ಚಿನಕಲ್ ಇಲ್ಲಲೆಡ್ ಇಪ್ಪುಂಡು. ಇತ್ತೆ ಇಯ್ಯವೆ ಎಂಕ್ ಇನಿಕ್. ನೆತ್ತ ಬಜ್ಜಿ ಮಲ್ಪರೆಲ ಶೋಕು ಆಪುಂಡು. ತೂಲೆ ಈ ತಿರೆ ಇಯ್ಯವೆ ಎಂಕ್. ಆಂಡ ಉಂದೆನ್ ಲಾಯ್ಕ್ ಮಲ್ತುದು ಲುಂಬುವೆ ಯಾನ್ ನೀರುಡು, ಐಟ್ ಬೊಕ್ಕ ಯೂಸ್ ಮಲ್ಪೆ. ತಂಬುಳಿ ಮಲ್ಪನಗ ಫ್ರೆಶ್ ಕಾಯಿ ಮುಂಚಿ ಬೋಡು ಎಂಕ್. ಐಕ್ ಒಂಜಿ ರಡ್ಡ್ ಮೂಜಿ ಕಾಯಿ ಮುಂಚಿ ಕೊಯ್ಪೆ ಯಾನ್ ಇತ್ತೆ. ಮಲ್ಲ ಮಲ್ಲ ಆತಿನ ಎಡ್ಡೆ. ಉಂಡು ಕಿನ್ನಿ ಕಿನ್ಯ. ತೋಜುಜಿ ನವಿಲ್ಲ ತಿನ್ಪ. ಉಂಡು ಉಂಡು. ಎಂಕ್ ಮೂಜಿ ಮುಂಚಿ ಅವು. ಇತ್ತೆ ತವ ಬೆಚ್ಚೊಗ್ ದೀತೆ ಐಕ್ ಒಂಜಿ ಸ್ಪೂನ್ ದಾತ್ ನೆಯ್ಯಿ ಪಾಡೊಂದುಲ್ಲೆನ್. ನೆಕ್ಕ್ ಇತ್ತೆನ ಸಂಬರ ಬಳ್ಳಿದ ತಪ್ಪು ದೀದ್ ಒಂಚೂರು ಬಾಡಾದ್ ಗೆತೊನ್ವೆ. ನಮಕ್ ಶೀತ ಪೂರ ಆದಿತ್ತುಂಡ ನಮ ಮಣ್ಣುದ ಒಂತೆ ಕಪ್ಪ ರೊಟ್ಟಿ ಪೂರ ಓಡು ಇಪ್ಪುಂಡತೆ ಐಟ್ ಇಂಚ ಫ್ರೈ ಮಲ್ಪೊಡು. ಅದಗ ಎಡ್ಡೆ ಅವು ಹೆಲ್ತ್ಗ್ ಇಂಚಿನ ತವ ಪೂರ ದೆತೊನೊಡ್ಚಿ. ಅದ ಖಾಲಿ ಅವೆನ್ ಕೈಟ್ಲ ಇಂಚ ನಮ ಒಂಥರ ಪುಂಟುದು ಗೆತ್ತುಂಡ ನೀರು ಬರ್ಪುಂಡು, ಇಜ್ಜಿಂಡ ಕಲ್ಲುಡು ಚೂರು ಗುದ್ದುದು ಐಕ್ ತಿಗತ್ ನೆಯ್ಯಿ ಪಾಡ್ದು ಕೊರೊಡು. ಶೀತ ತೆಮ್ಮ ಪೂರ ಇತ್ತಿನೆಕ್ ಅಜೀರ್ಣ ಆದಿಪ್ಪುಂಡು, ಬಂಜಿ ಒಂಥರ ಕಟಿದಿ ಲೆಕ್ಕ ಇಪ್ಪುಂಡು. ಅದಕ್ಕೆ ಖಾಲಿ ನೆತ್ತ ನೀರ್ಲ ಪರ್ಂಡ ಆಪುಂಡು. ಚೂರು ಓಮದೊಟ್ಟು ಗುದ್ದುದು ನೆತ್ತ ನೀರು ಕೊರ್ಂಡಲ ಮಸ್ತ್ ಎಡ್ಡೆ ಆಪುಂಡು. ನಮನ ಬಂಜಿ ಕಟ್ಟುದಿತ್ತಿನ ಪೂರ ಒಂತೆ ಕಮ್ಮಿ ಆಪುಂಡು. ಬೊಕ ಅಸಿಡಿಟಿ ಇತ್ತಿನಕಲೆಗ್ ಸುರುಟೆ ಪಂದಿತ್ತೆ ಖಾಲಿ ಬಜಿ ಬಂಜಿಗ್ ಉಂದೆನ್ ಒಂತೆ ಒಂಜಿ ರಡ್ಡ್ ತಿಂಗೊಲು ತಿಂತುಲೆ ನಿಗಲೆಗ್ ಸರಿ ಪರಕ್ ಗೊತ್ತಾಪುಂಡು. ನಮ ಒಂಜಿ ರಡ್ಡ್ ದಿನೊಟು ಎರೆಗ್ಲ ಅವು ಅಂದಾಜು ಆಪುಜಿ. ಅದಗ ನಮ ಉಂದೆನ್ ಖಾಲಿ ಬಂಜಿಗ್ ಒಂಜಿ ನಾಲೈನ್ ಇರೆನ್ ಲಾಯ್ಕ್ ಮಂತ್ ದೆಕ್ಕ್‌ದ್ ಡೈರೆಕ್ಟ್ ಇಂಚ ತಿನೊಡು. ಐತ ನೀರು ಪರ್ಪಿನತ್ತ್ ಫುಲ್ ಇರೆನೆ ತಿನೊಡು. ಮಲ್ಲಕಲೆಗ್ ಒಂಚೂರು ಎಡ್ಡೆ ಆಪುಂಡು, ಜೋಕ್ಲೆಗ್ ಪೂರ ಆತ್ ತಿನ್ರೆ ಕೇನಯ. ಅಂಚಿನಗಲೆ ನೀರು ಗೆತ್ತುದ್ಲ ಕೊರೊಲಿ. ಬೊಕ ಅಜೀರ್ಣಗ್ ಮಸ್ತ್ ಶೋಕ್ ಆಪುಂಡು. ಮರ್ದ್ ನಮ ಇಲ್ಲಡೆ ಪೂರ ರೆಡಿ ಮಲ್ತ್ಂಡ ಎಡ್ಡೆನೆ ಐಟ್ ಗುಣ ಆಂಡ. ನಮ ಇಂಗ್ಲೀಷ್ ಮರ್ದ್‌ಡ್ದ್ ಇಂಚಿನ ಆಯುರ್ವೇದಿಕ್ ಪೂರ ಮಲ್ತಡ ಆರೋಗ್ಯಲ ಎಡ್ಡೆ ಆದಿಪ್ಪುಂಡು. ಇತ್ತೆ ಉಂದು ತೂಲೆ ಬಾಡೊಂದು ಬೈದುಂಡು. ನಿಕಲ್ನ ಒಂಜಿ ವೇಳೆ ನೆಯ್ಯಿ ಪೂರ ಇಜ್ಜಿಂದಾಂಡ ತಾರೆದ ಎಣ್ಣೆಡ್ ಮಲ್ಪುಲೆ, ಬೇತೆ ಎಣ್ಣೆಡ್ ಉಂದೆನ್ ಫ್ರೈ ಮಲ್ಪೊಡ್ಚಿ. ಬೊಕ್ಕ ಮಣ್ಣುದ ಓಡುಡು ಫ್ರೈ ಮಲ್ತ್ಂಡ ಬೊಕ್ಕಲ ಎಡ್ಡೆನೆ. ಯಾನ್ ಇನಿ ಮಣ್ಣುದ ಓಡು ಫ್ರೈ ಮಲ್ತಿಜಿ, ಎನ್ನಡ ಉಂಡು ಕಪ್ಪ ರೊಟ್ಟಿದ ಓಡು, ನಿಕಲೆಗ್ ತೂತರ್ ಸುರುಟೆ. ಆಂಡ ಐಟ್ ಇನಿ ಯಾನ್ ಕಪ್ಪ ರೊಟ್ಟಿ ಮಲ್ದಿತ್ತೆ, ಒಂಚೂರು ತೆಕ್ಕರೆ ಇತ್ತು ಅಂಚಾದ್ ಯಾನ್ ಈ ಓಡುಡು ತವಟ್ ಉಂದು ಮಲ್ತೆ. ಅಂಚನೆ ಕಾಯಿ ಮುಂಚಿಗೆ ತೊಂದೆನ್ ಅವೆನ್ ಒಂಚೂರು ಅಡೆಗೆ ಬಾಡವೆ. ಉಂದು ಆತ್ ಖಾರ ಇಜ್ಜಿ ಅಂಚಾದ್ ಯಾನ್ ಮೂಜಿ ಮುಂಚಿ ಪಾಡ್ನು. ಚೂರು ಉಂದೆನ್ಲ ಬಾಡಾಂಡ ಎಡ್ಡೆ ಆಪುಂಡು. ಸೆಕೆ ಸುರು ಆಂಡ್. ಸೆಕೆಕ್ ನಮಕ್ ಏತ್ ತರಕಾರಿ ತಿನ್ಪ, ಏತ್ ನೀರ್ದ ಅಂಶ ಇತ್ತಿನ ವಸ್ತು ತಿನ್ಪ ಆತ್ ಎಡ್ಡೆ ಆಪುಂಡು. ಸೊ ಉಂದು ಪೂರ ಹೆಲ್ತ್‌ಗ್ಲ ಮಸ್ತ್ ಎಡ್ಡೆ ಆಯಿನ ಉಂದೆನ್ ಟ್ರೈ ಮಲ್ತೊಂದಿಪ್ಪುಲೆ ನಿಕುಲ್ಲ. ಬೊಕ ಒಂಜಿ ಈತ್ ಕಿನ್ನ ಗಿಡ ನಡಿಯೆರ್ಡ ಸೈ ಐಟ್ ಮಸ್ತ್ ಇರೆ ಆಪುಂಡು. ಉಂದೆನ್ ಯಾನ್ ಮಿಕ್ಸಿ ಜಾರ್ ಪಾಡ್ವೆತೆ. ಒಂಚೂರು ಜೀರಿಗೆ ಬೊಕ್ಕ ತಾರಾಯಿ. ಕೆಲವೆರ್ ತಾರಾಯಿ ಇಷ್ಟ ಜನ ಒಂಚೂರು ಒಂಜಿ ಪೆರದನದ ತಾರಾಯಿ ಪಾಡ್ಂಡ ಯಾವು ಪಿರಿಯ ದಿನ. ಕೊಂಚ ರುಚಿಗ್ ಬೋಡಾಯಿನಾತ್ ಉಪ್ಪು ದೈಕ್ಲ ಒಟ್ಟುಗು ಪಾಡೊಂದುಲ್ಲೆ ಯಾನ್. ಉಂದೆನ್ ಸಣ್ಣ ಕಡವೆನ್ ಒಂಥರ ಚಟ್ನಿಗ್ ಎಂಚ ನಮ ಗ್ರೈಂಡ್ ಮಲ್ಪುವ ಅಂಚ ಗ್ರೈಂಡ್ ಮಲ್ತ್ಂಡ ಸೈ. ಗ್ರೈಂಡ್ ಆತುಂಡು. ಚಟ್ನಿ ಎಂಚ ಉಂಡು ಅಂಚನೆ ಗ್ರೈಂಡ್ ಆತುಂಡು. ಒಂಜಿ ಬೌಲುಗು ದೈ ಪಾಡ್ದ್ ಗೆತೊಂದೆ. ಮತ್ತೆ ಗಟ್ಟಿ ಗಟ್ಟಿ ಇತ್ತುಂಡ ದೈ ಒಂಚೂರು ಮಿಕ್ಸ್ ಮಲ್ತೊನ್ಲೆ ಇಜ್ಜ ಮುದ್ದೆ ಮುದ್ದೆದ ಲೆಕ್ಕ ಆಪುಂಡು. ಒಂಚೂರು ಮಿಕ್ಸ್ ಮಲ್ತುದು ನೀರು ಮಲ್ತೊನ್ಲೆ. ಇತ್ತೆ ಉಂದೊಂಜಿ ಚಟ್ನಿದ ಪೂರ ಪಾಡೊನ್ನ ಐಕ್. ಉಂದು ಕಿನ್ನಿಡ್ ಎಂಕಲೆ ಕೊರ್ತಿನೆಟ್ಟ ಸರತ ಎಂಕಲ ಐತ ಒಂತೆ ಚೂರು ನೆನಪುಂಡು. ಅಂಚಾದ್ ಯಾನ್ ನಿಕಲ್ನೊಟ್ಟು ಉಂದೆನ್ ಶೇರ್ ಮಲ್ತೊಂದುಲ್ಲೆ. ನೆತ್ತ ಪೂರ ಮರ್ದ್ ಮಲ್ತುದು ಕೊರೊಂದಿತ್ತೆರ್ ಎಂಕಲ್ನ ಅಜ್ಜಿ. ಇತ್ತೆ ಯಾನ್ ಕುಡ ಉಪ್ಪು ಪಾಡ್ದಿಜಿ, ನಿಕುಲು ಉಪ್ಪು ಕಮ್ಮಿ ಹೆಚ್ಚು ಕಮ್ಮಿ ಇತ್ತುಂಡ ಪಾಡೊನೊಲಿ. ಯಾನ್ ಸುರುಟೆ ಚಟ್ನಿ ಕಡವನಗ ಐಕ್ ಉಪ್ಪು ಪಾಡ್ದೆ. ಐಕ್ ಒಂಜಿ ಒಗ್ಗರಣೆ ಕೊರೊಡು. ಒಗ್ಗರಣೆಗ್ಲ ಅಂಚನೆ ನೆಯ್ಯಿ ಇಜ್ಜಿಂದಾಂಡ ತಾರೆದ ಎಣ್ಣೆ ಕೊರ್ಲೆ. ನೆಯ್ಯಿ ಹೆಲ್ತ್‌ಗ್ ಎಡ್ಡೆ, ನಮ ಎಡ್ಡೆ ಒಂಜಿ ಮೆಡಿಸಿನ್ ಟೈಪ್ ಮಲ್ತ್ ಪಂಡ ನೆಯ್ಯಿಲ ಎಡ್ಡೆ ತಾರೆದ ಎಣ್ಣೆಲ ಎಡ್ಡೆನೆ ಹೆಲ್ತ್‌ಗ್. ಸಾಸಿಮೆ ಪಾಡೊಂಡೆ ಯಾನ್. ಸಾಸಿಮೆ ಪಟ ಪಟ ಪುಡೊಂದುಂಡು. ಬೇರ್ ಸೊಪ್ಪು ಪಾಡೊಂಡೆ. ಬೊಕ ಒಂಜಿ ಕೆಂಪು ಮುಂಚಿ. ಮಸ್ತ್ ಈಸಿ ರೆಸಿಪಿ ಉಂಡು, ದಾಲ ಬಂಗ ಇಜ್ಜಿ. ಆಂಡ ಆರೋಗ್ಯಗ್ ಬಾರಿ ಎಡ್ಡೆ ಆಯಿನಂಚಿತ್ತಿನ ರೆಸಿಪಿ. ಉಂದು ರೆಡಿ ಆತಿನೆಕ್ ಉಂದು ಒಗ್ಗರಣೆನ್ ಮೈಪುವೆನ್. ರೆಡಿ ಆಂಡ್. ಉಂದು ರೆಸಿಪಿ ನಿಕಲ್ಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.